पेट्रोल इज्जान बुडली बघदा आहे गंचा पिना या ಕಟ್ಪಾಡ್ಲ ಫಾಯ್ದ ಇಜ್ಜಿ ಎಂಚಿನ ಒಂಜಿ ಉಪ್ಪತ್ರ ಸತ್ಯ ಕಾರ್ ಅಂಚನೆನಾ ಅಯ್ಯಯ್ಯ ಪಾಪ ಮಾರ ಯಾನ್ ಪ್ರಾಣಿಲಿಗೆ ಎರಗ್ಲ ಪ್ರಾಣಿಗೊಂಜ ಹಾಕುಜ್ಜಿ ಮಾರೆ ಇದು ನಮಗೆ ತುಂಬ ಬೇಕಿದ್ದವರು ಮತ್ತು ಹೆಲ್ತ್ ಇದು ಫುಡ್ ಇದು ಬಗ್ಗೆ ಎಲ್ಲ ಒಂದು ತುಂಬ ಕಾನ್ಷಿಯಸ್ ಇರುವಂತಹ ಒಂದು ಲಕ್ ಏ ಹಲೋ ಎಕ್ಸ್ಕ್ಯೂಸ್ ಮಿ ಲಕ್ಲಿ ಏದ್ ಜಪ್ಪುನ್ ಹಾಯ್ ಹೆಲೋ ಸ್ಮೈಲ್ ಪ್ಲೇಸ್ ವಿತ್ ಮೀ ರೆನಿಟಾ ಚಾನಲ್ಗೆ ಮಾತಾಡೋಕ್ಲ ಸ್ವಾಗತ. ನಾನು ಇನ್ನಿತ ಬ್ಲಾಗ್ ಒಂದು ತುಳುಟೆ ಮಲ್ಪೊಡಂದು ಟ್ರೈ ಮಲ್ಪೆ ಮಿಕ್ಸ್ ಮಲ್ಪುಜ್ಜಿ ತುಳುಟೆ ಮಲ್ಪೆ. ಸೊ ಇನ್ನು ಬ್ಲಾಗ್ ಏನಪ್ಪು ಆಪುಂಡು ತೂಕೆ ಒಂಜಿ 2-3 ದಿನೋಡ್ದಿಂಚಿ ಬ್ಲಾಗ್ ಅಪ್ಲೋಡ್ ಮಲ್ಪರೆಗೆ ಆತುಜ್ಜಿ ಒಂತೆ ಕೆಲವೊಂಜೊಂಜಿ ಸಿಚುವೇಶನ್ ಇತ್ತು ಅಂಚಾದ್ ಮಲ್ದಿಜ್ಜಿ ಬ್ಲಾಗ್ ಎಂಕಲ್ನ ಕುಡೊಂಜಿ ವಿಶೇಷದಾದ ಪಂಡಿ ಮಿಷನ್ ಕಂಪೌಂಡ್ ಪೂರ ಪಂಡಿಲ್ಲ ನಾಯಿದನೆ ಕಾಟನ್ ಅವಳು ಎಂಕನ ಇಂಚಿ ಸೈಡ್ ಅಂದು ಬಂದ್ ಜಾಸ್ತಿ ಎಂಕನ 2-3 ನಾಯಿ ಮನಿ ಪಂದೆ ಕುಲ್ದುಂಡು ಬಟ್ ಅಂಚಿದ ಇನ್ನು ಮಸ್ತ್ ಸೌಂಡ್ ಮಲ್ತೊಂದುಂಡು. ಸೊ ತೂವೋಡು ನಮ್ಮ ಗಾಡಿ ದೆಕ್ಕೊಂದಿತ್ತೆ ನಿತ್ತೆ ತೂಕ ಇನ್ನಿತ ವೀಡಿಯೋ ಏನ ಪೂರ ತೂವರೆಗೆ ತಿಕ್ಕೊಂಡು ಬಂದು ತೂಕ ಇನ್ನು ಎಂಕ್ ಇನ್ನಿಡ್ದಿಂಚಿ ನೈಟ್ ಡ್ಯೂಟಿ. ಸೊ ಡ್ಯೂಟಿಗೆ ಬೈಯಾಗ ಪೋರೆಗೆ ಉಂಟು ಪಗೆಲ್ಡೆ ಏನ ಪೂರ ಮಲ್ಪರೆಗೆ ಆಪುಡನ್ ತೂಕ. ಸೊ ಬೆಸ್ಟ್ ಬ್ಲಾಗ್ ಕೊರ್ರೆಗೆ ನಾನಿನಿ ಟ್ರೈ ಮಲ್ಪುವೆ. ಸೊ ತೂಕ ವೀಡಿಯೋನು ಸ್ಕಿಪ್ ಮಲ್ಪಂದೆ ಎಂಡ್ ಮುಟ ತೂಲೆ ಪನ್ಪೆ ತೂಕತಾದ ಆಪ್ನ సీటు పూర పోతున్నా పాడోడా కవర్ ಒಂಜಿ ಸೀಟ್ ಕವರ್ ಪಾಡೋಡು ಪೂರ ಪನ್ಪೇರು ಶೋಕ್ ಮಾಡ್ತದಂತ ದೆಕ್ಕದ್ದು ವಚೊಂದುಂಡು ಇತ್ತೊಂಜಿ ಮೀನು ಗನಾರೆಗೆ ಪೋಡು ಒಂಜಿ 50 ರೂಪಾಯಿದ ಮೀನು ಪಸಂದ್ ಬರೋಡು ಪೋದು. ಸೊ ಏನ ಪೂರ ಮೀನು ಉಂಡಂದೆ ಅಂತ ತೋಜ ಅಲ್ಪ ಪೋಯ್ ಬೊಕ್ಕ ಅದು ಗೊತ್ತುಂಡೆ ಇಡೀ ದಿನ ಸಂಕಲೆನ್ ಕಟ್ ಮಲ್ಪುನು ಐಡಕ ತಪ್ಪ ಪೋಪಿನು ಬೇಗ ಒಂಜಿ ಪೊಸ ಸಂಕಲೆ ಕನ್ಕಂದು ಸಾಕಂಡು ಎರೆಗಂಡಲ ಬೋಡಂಡಲ ಅಕ್ಕಿನ್ಲೆ ಸೊಂಪುಲೆ ಮಾತ್ರ ಪೋರ್ಲು ಮಂತ ಅಂಕ್ಲೆ ಬೋಡ ಇರಗಿಲ್ಲ ಬೇ ಮಾರ್ನೆ ನಾನು ಧರ್ಮೋಗೆ ಬುಡ್ಸಿ ನಿನ್ನ ನಾಪುಜಿ ತಾಂಕರೆ ಏತ್ ಸತ್ತಿ ನೀ ಕಾಂಡೆಲ್ಲ ಕೂಡ ಕಟ್ ಮಾಡ್ದಲ್ಲ ಎತ್ತಂಡೆ ಬರ್ಪುಜಿ ಆತ್ಸಲ ಬೋಟ್ ಒಕ್ಕಡೆ ತೋಜವನ ರಡ್ಡು ಕುಟ್ಟಿ ಬ್ಲಿಂಕ್ ಆವಂದು ಇತ್ತುಂಡು ಪೆಟ್ರೋಲ್ ಪಾಡ್ದಿಜ್ಜಿ ಆಂಡ ಇತ್ತೆ ರಡ್ಡು ಕುಟ್ಟಿ ತೋಜವಂದುಂಡು ಒಂದೆನ್ನ ಒಂದೆತ್ತ ಜಾದು. ಸೊ ಒಂಜಿ ಗಾಡಿಗೆ ಪೆಟ್ರೋಲ್ ಪಾಡ್ನಿ ಜನಂದು ಹಿಂದೆ ತೂಂಪೋಂಡ ಯಾನ್ ಉಡುಪಿ ಮುಟ್ಟುದು ಮಣಿಪಾಲ್ ಮುಟ್ಟುದು ಬರೋದು ಗಾಡಿ ಸ್ಟಾರ್ಟ್ ಮಾಡ್ತಾನೆ ಸ್ಟಾರ್ಟ್ ಆವಂದಿಜ್ಜಿ ಮಾರ ಇಂದ ಪೆಟ್ರೋಲ್ ಕೈ ಕೊರಂಡ ಅಂತ ಇದು ರಡ್ಡು ಕುಟ್ಟಿದ ಮಹಿಮೇಡಿತ್ತು ಒಂಜಿ ಕುಟ್ಟಿ ಇತ್ತು ಬ್ಲಿಂಕ್ ಕುಸಿಯ ಇನ್ ಪೆಟ್ರೋಲ್ ಪಾಡಂದೆ ರಡ್ಡು ಕುಟ್ಟಿ ಅಂಚಾಂಡಪ್ಪ ಅಂತ ಮಂಗೆ ಅಂತೀನಿ ನಾನು ಶೆಕ್ ಬೇಜಾರ ಪೆಟ್ರೋಲ್ ಇಜ್ಜಾನ್ ಬುಡ್ಲಿ ಬುಗದ ಆಯ್ ಗಂಚಾ ಪಿನ ಯಾಪ ಇಂಚ ಬೇಲೆ ಪುರ ಪೋನಾಗ ಇಂಚ ಅಂಡ ಬಂಗ ಮಾರಶ ತಪ್ಪೊಂಡಿ ತಿಳಿ ಬಲ್ಪುನುಂಜಿ ಎಂಚಿನ ಮಲ್ಪುನು ಮೆನ್ ಲಕ್ಕಿ ಬಾಲ ಬೇಗವಲ್ಲ ಪೋಡ್ಚಿ ಲಕ್ಕಿ ಪೋದು ಓಲು ಪೋತಿ ಲಕ್ಕಿ ಎಡ್ಡೆ ಬಾಯ್ ಅತ್ತ ಬಲೆ ಬೋ ಲಕ್ಕಿ ಬಲೆ ಲಕ್ಕಿ ಕೇನುಜಿ ನಾಯಿನ ಕೊನೊಲೆ ಇಂಗಲೆ ಬುಡ್ಚಿ ಒಂಜಿ ಪನ್ನೆ ಕೇನುಜಿ ಉಮ್ಮಿನ ಪಿರೋಡ್ ನನ್ನ ಪಾಪ ಅಪ್ಪ ಬಲ್ಪೋಡು ಉಮ್ಮಿನ ಯಾಪಲ ಇಂಚೆ ನಾನು ಕಟ್ಪಾಡ್ಲ ಫಾಯ್ದ ಇಜ್ಜಿ ಎಂಚಿನ ಒಂಜಿ ಉಪ್ಪತ್ರ ಅನ್ಪುನದ ಲಕ್ಕಿ ಓಡೆ ಪೋಯ್ತು
ಪೂರಾ ಕಡೆ ನಾಯಿದೆ. ಆಯ್ತು ಅವು ಇತ್ತು ತಕೊಂಬತ್ತೀನಿ ಮುಂದಕ್ಕೆ ಬಾದಾದನ ಕರ್ಮ ಗೊತ್ತಜ್ಜಿ ಸಮ ಒಂಜಿ ನಾಲ್ ಬುಡ್ಕವರ ಈಗ ಭಾಷೆ ಅಂದಿಲ್ಲ ಕಮಲ್ ಪೇತ ಪೆಟ್ಟೆ ಪಾಡ್ಗ ಬುಡ್ದೆ ಇರ್ದಿಲ್ಲ ಕಮಲ್ಪು ಒಂಜಿ ಎಂಚಿನ ಒಂಜಿ ಭಾಷೆ ದಾಂತಿ ನಾಯಿ ಉದಾಹರಣೆ ಚೇಂಜ್ ಮಲ್ಪೆ ವಾಜಾಲಿ ವಾಜಾಲಿ ಲಕ್ಕಿನ ವಾಜಾಲಿ ಇಲ್ಲ ಪೋಪ ಜನ ಮೂಲೆ ರೋಡ್ ಕಟ್ಟ ಬೇ ಗಲೀಜ್ದಾಯ ಮರ ಇತ್ತಿನ ಪೂರ ಅವಡತ್ತಲೆ ಅಯ್ಯೇ ಮೂಲೆ ಕಟ್ಬಾರ್ದು ಹೋಗಿ ರೋಡ್ ಏರ್ಲ ಬತ್ತಿನ ಹಾಕಲ್ ತೂದ್ಕೊನೋಡು ಕಟ್ಬಾರ್ದ ಮೀನಾಕ್ಷಿಡ ತಾಂಕರನ್ಕ ಅಲ್ಪದ ನಾಯಿ ದೊಡ್ಡ ಎಂಚಿನ ಪಜ್ಜಿರಡಿ ಏನುಂಟು ಫೈನಲಿ ಸ್ಟಾರ್ಟ್ ಆಂಡು ಆಂಡತ ಕಿಶೋರಣ್ಣ ನಾಡೆ ಕಡಪುಡ್ನೆ ಸ್ಕೂಟಿ ಕಂಡ್ರೆ ಗವು ಎಂಚನ ಮಿಸ್ ಆಂಡ್ ಪೆಟ್ರೋಲ್ದು ಗೊತ್ತಾ ಒಂದಿಜ್ಜಿ ಚೆಕ್ ಸತ್ಯ ಕಾರ್ ಅಂಚನೆನಾ ಅಯ್ಯಯ್ಯ ಪಾಪ ಮಾರೆ ಯಾನ್ ದಾಯಿ ಯಾನ್ ಪ್ರಾಣಿಲಿಗೆ ಇರಗ್ಲ ಪ್ರಾಣಿಗೊಂಜ ಹಾಕುಜ್ಜಿ ಮಾರೆ ನೀನ್ ಕೊರ್ಲೆ ಸಾಯ್ಬೇರೆ ಬಂಗಡೆ ಚೂಲ ಒಂಚೂರು ದೆತ್ತಿಲ್ಲ ಎಂದಾಗಿಲ್ಲ ಪಾಲ 5 ರೂಪಾಯಿದೆಲ್ಲ ಪತ್ತಿ ಏತಿ ಬಂಗಡೆ ಇರುವನ ಎಡ್ಮ ಇರುವನ್ ಲೆಕ್ಕ 5 ರೂಪಾಯಿ ಇಜ್ಜಿ ಕಾಸಿ ಕಂದು ಕಾಸಿ ಇಜ್ಜಿ ಕಂದು ಜತ್ತು ಅಯ್ಯೋ ನಾ ಇದ್ದ ಕಾರ್ದ ಅದಿ ಐಕಲ್ ಬಾಯಿ ಬರಂದಿನ ಐಕಲ್ 200 ರೂಪಾಯಿ ಎಡ್ಮನೆ ಪಾಡ್ನ ಜಾಸ್ತಿ ಪಾಡ್ಜಾರ ಒಂಜಿ ಪಾಡ್ಲಿ ಒಂಜಿ ಪಾಡ್ಲಿ ಮಲ್ಲೆಜ್ಜಿ ಬಲ್ಪ್ಲಿ ಇಜಿನ ಬೂತಾಯಿ ಪಾಡ್ಲಿ ಮಲ್ಲೆಜ್ಜಿ ಒಂದು 4 ಬೂತಾಯಿ 2 ಪಾಡ್ಲಿ ಸಾಯ್ಬ ಬತ್ತಿ ಅಂಡಲ್ಲ ಪಾಡ್ಲಿ ಒಂಜಿ ಯಬ್ಬಾ ಬಜ್ಜಿ ಒಂದು ಏತು ಕೊರಿಯರ್ 5 ರೂಪಾಯಿಗ ಆಜಾಂಡಲ ಕೊರಿಯರ ಮೀನು ತೂಯಿ ಕೂಡಲೇ ಒಂಜಿ ಜನ ರೆಡಿ ಆಯ್ಯರು ಚರ್ಚ ಮಲ್ತು ಒಂಜಿ 5 ರೂಪಾಯಿಗೆ ಆಜಿ ಕೊರಿಯರು ಕಲ್ಕೊಂತಿಲೆಗಿ ಪೊಕ್ಕಡೆ ಕಲ್ಕೊಂತ ಮೀನಿಗಾಗಿ ಭಾರಿ ಹೋರಾಟ ಇದು ನಮಗೆ ತುಂಬ ಬೇಕಿದ್ದವರು ಮತ್ತು ಹೆಲ್ತ್ ಇದು ಫುಡ್ಡಿದು ಬಗ್ಗೆ ಎಲ್ಲ ಒಂದು ತುಂಬ ಕಾನ್ಷಿಯಸ್ ಇರುವಂತಹ ಒಂದು ಪರ್ಸನ್ ದೀಪಾವಳಿಗೆ ಸ್ವೀಟ್ಸಿನ ಬದಲು ಇದು ನಮಗೆ ಕೊಟ್ಟದ್ದು ಇದು ಡ್ರೈ ಇದನ್ನೊಂದು ಇದನ್ನು ಯೂಸ್ ಮಾಡ್ಕೊಂಡು ಪಾಲಕ್ ಹಾಕಿ ಒಂದು ಸ್ಪೆಷಲ್ ಕರಿ ಮಾಡಬೇಕಂತೇಳಿ ಇದ್ದೇನೆ. ಸೊ ನೋಡು ಹೇಗೆ ಬರ್ತದಂತ. ಥ್ಯಾಂಕ್ ಯು ಸೋ ಮಚ್ ಆಯಿತಾ ಇದು ನಮಗೆ ಕೊಟ್ಟದಕ್ಕೆ. ಸೊ ಕಾಜು ಪಾಲಕ್ ಹೀಗೆ ಆಯಿತು. ನಮ್ಮದು ರಕ್ಷತೆಗೆ ಹೋಗ್ಲಿಕ್ಕೆ ಉಂಟು, ಹಾಗೆ ರಪ್ಪ ತಿನ್ನಲಿಕ್ಕೆ ರೆಡಿಯಾಗಿದ್ದೇನೆ. ಲಕ್ ఏ హలో ఎక్స్క్యూజ్ మీ లక్లీ ఏది చెప్పు లక్లీ నైట్ డ్యూటీకి ಬರ್ಪಾರ ಎನ್ನೊಟ್ಟಿಗೂ ಓಯ್ ಓಯ್ ಓ ಕಲ್ಗುಡಿ ಕೊಡಿ ಕೊಡಿ ಓ
గుడిలా కళేకొగొడి హలో అయ్యయ్యక గుడిలా కూచియా సయ్యడ్ చెప్పు 10 రన్లు చెప్పావా ಸರಿ ಮಾಡಿದ್ವಿ చెప్పు ಓಕೆ ಫ್ರೆಂಡ್ಸ್ ಇನ್ನಿತ ವಿಡಿಯೋನು ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನಾನು ಎಲ್ಲೆ ಹೊಸ ವಿಡಿಯೋ ಬೊಕ್ಕ ನಿಕಲೆನ್ ತಿಕ್ಕುವೆ ಅದ ಮುಟ್ಟ ಟೇಕ್ ಕೇರ್ ಬಾಯ್ ಬಾಯ್.